ಸ್ವಾಮಿ ಬೊಬ್ಬರ್ಯ ಪರಶುರಾಮ ಶಿಶಿದೆ ತುಳು ನಾಡು ಸಾರ ಸೀಮೆದ ಕಾಪು ಬೂಳೂರು ತಲುತು ಅಮ್ಮೆ ಸುಳಿಕಲ್ಲು ಮುರವಬ್ಯಾರಿ ಅಪ್ಪೆ ಪಾತಿಮಾವ ಪುಣ್ಯದ ಗರ್ಭವು ಜನನಪತಿ ಶಿಶು ಬಾಲೆ ಬೋದು ಬಬ್ಬರಿಯಾಯ ಅರ್ಭಟದ ಬಬ್ಬರಿಯ ಬರ್ಬೇಸರೆ ಅಂತಿನ ಮುದರ್ ಪಡೆತಂದು ತುಳುನಾಡು ಅಲ್ಲಲ್ಲಿ ಸಂಚಾರ ಬಿದ್ದಾಡ್ದು ಕ್ಷೇತ್ರದ ಬಬ್ಬರಿಯೇ ಕುಟುಂಬದ ಬಬ್ಬರಿಯೇ ಅಂಚೆರೆ ಗ್ರಾಮದ ಬಬ್ಬರಿಯೇ ಆದ ನೆರೆ ಬತ್ತ ಅಂಚೆರೆ ತೋಲ್ಸೆ ಪಡ್ಡ ಇಲ್ಲದ ಈ ಮಣ್ಣಡು ಪುಣ್ಯಂಬು ಮಣ್ಣಡು ಯಾಪ ಈ ನೆಲೆ ಆತ ಒಂದು ಎಂಕನೆ ಪನಿಯರೆ ಆ ಒಂದು ಅನಾದಿ ಕಾಲೋಡು ನಡ್ತೊಂಬತ್ತಿನಂಚಿನ ಕಾಲಾವಧಿದ ವರ್ಷಾವಧಿ ಕಂಬಳ ಆ ಪ್ರಕಾರವಾದ ಈ ಕಂಬಳ ಯಾಪ್ ನಡಪುನೈತ ದುಮ್ಮನಾಡಿ ನೀರನ್ನು ದಿಕ್ಕು ಸಿರಿ ಸಿಂಗಾರದ ಕೋರ ಕೊರ್ದು ಐದು ಬೊಕ್ಕ ನಿನ್ನ ಅನುಗ್ರಹನ ಪ್ರಸಾದವನ್ನು ಪಡೆತಂದು ಬೊಕ್ಕ ಕಂಬಳದ ಕೆಲಸ ಶುರುವಾಪಿನ ಆ ಪ್ರಕಾರವಾದ ಇಲ್ಲಿ ಮೂರಪ್ಪೆ ಬಾಲ್ಯನೆಲ್ಲೆತ್ತದು ಆಯುಧನ ಕೊರ್ದು ಉಂಟದ ಮುಕ್ಕಾಲು ಮೂಜಿಗಳಿಗೆ ಗುಂಡನ್ನು ಬಿಡಲಿ ಉಂತಾಯಿನಂಚೆ ಪತಿ ಮೇಲೆ ಹೆಚ್ಚೆ ಮಿತ್ತರು ಕೊರಡು ಮೇಯಾರೆ ಬತ್ತದ ಕುಟುಂಬ ಅಭಯದ ನುಡಿಲ್ಲ ಅನುಗ್ರಹ ಪ್ರಸಾದ ಕೊರಡು ಪಡೆದು ಕುಟುಂಬ ಬೊಕ್ಕ ಪತ್ನಿ ಸೇರಿ